Ideal Ice Cream, Milky Way to your heart. ಅಕಲ್ ಮಲ್ಪನ ದುತ್ತ ಇತ್ತದಾದ ಐನು ಪರಿಚಯ ಮಲ್ಪನ ಅಂಚಿತ್ತನ ಒಂಜಿ ಮಲ್ಲ ಪ್ರಯತ್ನನು ಈ ಮಹಿಷಮರ್ದಿನಿ ದೇವಸ್ಥಾನದ ಮಹಿಳಾ ಸಮಿತಿಯ ಸದಸ್ಯರು ಮಾತ ಸೇರೊಂದು ಒಂಜಿ ಅಟ್ಟಣೆ ಮಲ್ದೇರು ನಿಜವಾದಲ ಜೋಕುಲು ಮಾತ ಪಾತಿರ್ರಿ ಜಬ್ಬ ಬೊಕ್ಕ ಪಾತಿರ್ಡೋ ನಿಜವಾದಲ ದಾದ ಕೆಂಡ ಬಾರಿ ಮಲ್ಲ ಒಂಜಿ ಸಂಗತಿ ಪಂಡ ಇಂಚಿತ್ತನ ಒಂಜಿ ಪರಿಕಲ್ಪನೆ ಮಲ್ಪುನ ಅಂಚಿತ್ತನ ಈ ದೇವಿನ ಭಕ್ತಿಯರ ಮೂಲಕ ಓಡಾಡಿದಂಚಿನ ಊರುಡು ಉಲ್ಲೇರೊಂದು ಪಂಪುನಕ್ಕೆ ನಂಗೆ ಭಾರಿ ಆತ ಹೆಮ್ಮೆ ಆಪುಂಡು ಬಹುಶಃ ಚಪ್ಪಾಳೆ ಬಿಟ್ಟು ಹೇಳ್ತಾ ಬೇಜಾರು ಮಲ್ಪಡ್ಸು ಬಹುಶಃ ಈತ ಒಂಜಿ ಸಡಗರದ ನವರಾತ್ರಿ ಎಂಕುಲ್ಲ ಒಂಜಿ ದೇವಸ್ಥಾನ ಒಂಜಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸುಮಾರು ವರ್ಷ ಕೆಲಸ ಮಲ್ದಿನ ಚಾಕರಿ ಮಲ್ದಿನ ಅನುಭವದ ಮಿತ್ತು ಪಂಪಿನಿ ಈತ ಗಡ್ದು ಈತ ಬಿರ್ದಿಡು ನವರಾತ್ರಿ ವಾ ದೇವಸ್ಥಾನ ನಮ್ಮ ಪರಿಸರದ ಕೈತಲದ ದೇವಸ್ಥಾನಗಳು ಈತ ಬಿರ್ದಿಡು ಆಪುನೇನಿ ಅಂತ ತೂತು ಜವ ಮೂಲು ಸುರು ತೂಯಿನಿ ದಾಯಗಂದು ಕೆಂಡ ನೇತ ಹಿನ್ನೆಲೆ ಪನ್ನೋದಾಯ ಪಂಡ ಸುಮಾರು ಕೋಟಿ ಕಟ್ಲೆ ರೂಪಾಯಿ ಖರ್ಚು ಮಲ್ತು ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ಪುವ ಒಂಜಿ ಆಜಿ ತಿಂಗಳು ಮುಟ್ಟ ಜನ ಬರ್ಪೇರು ಬೊಕ್ಕ ದೇವಸ್ಥಾನಕ್ಕೆ ಬರ್ಪಿನ ಕುಲ್ಲಿಜ್ಜೀರು ಅಲು ಪೂಜೆ ಮಲ್ಪನ ಬಟ್ರೆಗೆ ಸಂಬಳ ಹೊಲ್ತು ಕೊರ್ಪಿ ನಿಂತು ಪಂಪನ ತರಬೇತಿ ಆಪಿನ ಅಂಚಿತನ ದೇವಸ್ಥಾನ ಇತ್ತ ಉಲ್ಲ ಅಂಚಾದು ನಿರಂತರವಾದ ಒಂದು ಸೇವಾ ಚಟುವಟಿಕೆ ಇಪ್ಪನಂಚಿತ್ತನ ಈ ಮಹಿಷಮರ್ದಿನಿ ದೇವಸ್ಥಾನದ ಸಂಬಂಧಪಟ್ಟ ಗ್ರಾಮದಕ್ಕಲು ಈ ಭಕ್ತರಿಗೆ ಪೂರ ಆ ದೇವರ ನನ್ಲಾತು ಸೌಭಾಗ್ಯ ಕೊರತು ಇಂಚಿತನ ಕಾರ್ಯಕ್ರಮ ಆವಡು ಪಂಪನ ಹಾರೈಕೆ ಮಲ್ಪನೈತೆ ಒಟ್ಟಿಗೂ ಕಾರ್ಯಕ್ರಮನು ಮುಂದುವರಿತೊಂದುಲ್ಲ ವಿಶೇಷವಾದ ಈ ಕಾರ್ಯಕ್ರಮವನ್ನು ಮಹಿಳಾ ತಂಡದಕ್ಕಲು ಪರಿಕಲ್ಪನೆ ಆವೊಂದಿತ್ತಂಡ నేను ಸಂಯೋಜನೆ ಮಲ್ತನಾರು ಪಂಡ ಕೊರಿಯೋಗ್ರಫಿ ಮಲ್ತನಾರು ಶ್ರೀನಿ ಆಚಾರ್ಯ ರಾಜು ಬ್ರದರ್ಸ್ ಡ್ಯಾನ್ಸ್ ಗ್ರೂಪ್ ಕೊಂಬಕೋಡಿ ಅರೆಗ್ಲ ಈ ಸಂದರ್ಭಡು ಅರೆಲ್ಲ ನೆನಪು ಮಲ್ತಂದು ಸುರುಕು ಭಾರತ ಮಾತೆನ ಒಂಜಿ ಕಲ್ಪನೆ ದೊಟ್ಟಗು ನಮ್ಮ ದೇಶ ರಕ್ಷಣೆ ಮಲ್ಪನ ಸೈನಿಕರ ಮಾತ ವೇದಿಕೆ ಇತ್ತೊಂದು ಈ ಕಾರ್ಯಕ್ರಮನು ಶುರು ಮಲ್ತೊಂದುಲ್ಲ ಅವರ ಜೋರ್ದ ಕೈ ತಾಟಿ ದೊಟ್ಟು ಗರೆಗೆ ಒಂಜಿ ಆಶೀರ್ವಾದ ಮಲ್ಪುಗ ನನ್ನ ಮಿತ್ತಿಗಿಲ ಇಂಚಿತ್ತನ ಪ್ರತಿಭೆಲು ನಮ್ಮ ಕೈತಲ್ದ ಊರು ಮಾಡಿ ಇಂಚಿತ್ತನ ಪ್ರತಿಭೆಲು ಮಾತ ಬುಳೆಪುನಂಚ ಆ ದೇವರ ಸದ್ಬುದ್ಧಿ ಆರೋಗ್ಯ ಮಾತ ಕೊರಡಂದು ನಮ್ಮ ಮಾತ ಹಿರಿಯಾಕುಲು ಮಾತ ಉಲ್ಲ ಒಂಜಿ 10 ಜನ ಇತ್ತನಲ್ಪ ಒಂಜಿ ಎಡ್ಡೆ ಮನಸ್ಸರು ಒಂಜಿ ಪ್ರಾರ್ಥನೆ ಮಲ್ಪುಂಡು ಅಲ್ಪ ಪತ್ತಿ ಇತ್ತನಲ್ಪ ಮುತ್ತು ಉಂಡು ಒಂದು ಹಿರಿಯಾಕುಲು ಪಣ್ತೀನಿ ಪೊಕ್ಕಡೆಗೆ ಹತ್ತು ಆ ಮುತ್ತು ಮೂಲು ಬುಳೆಪುಂಡ ಬುಳೆವಡು ನನಲಾತು ಕಾರ್ಯಕ್ರಮಲು ಮೇರೆಡ್ದು ಆವಡು ಪಂಪಿನ ಹಾರೈಕೆ ದೊಟ್ಟಗು ಸೈನಿಕರೇ ಭಾರತಾಂಬೆಯನ್ನು ಪೂಜೆ ಮಲ್ಪುನ ಒಟ್ಟಿಗೂ ನಮ್ಮ ದೇಶ ಭಾರತ ನಮೋ ನಮೋ ಭಾರತಾಂಬೆ ಪದರಿ ಷಂಡ ಮಂಡಿತೆ ಕೀರ್ತಿ ಕುರ್ವನ್
ಪಣಿಪಂದೆ ಕುಲದರು ಜೀರ್ಣ ಆವಡು ಅಂಡ ನನ್ನ ಒಂಜಿ ಚಪ್ಪಾಳೆ ಬಿಟ್ಟುಂಡ ಹೃದಯ ಸಂಬಂಧಿ ಕಾಯಿಲೆಗಳ ಎಟ್ಟೆಗೆ ಅಂಚದು ಚಪ್ಪಾಳೆ ಬಿಟ್ಟುಂಡ ಹೃದಯ ಉಂಟು ನೋವು ಚಾಲು ಹಿಡ್ಕೊಂಡು ನಡ್ಕೊಂಡಿಪ್ಪುಂಡು ದುಂಬುಗು ಬೇತೆ ಬೇತೆ ರಾಜ್ಯದ ದುತ್ತೈತರನ್ನು ಪರಿಚಯ ಮಲ್ಪನೆ ತೋಟಗು ಆ ಊರದ ವಿಶೇಷತೆ ಆ ರಾಜ್ಯದ ವಿಶೇಷತೆ ನಾಗಾರಾಧನೆ ಭೂತಾರಾಧನೆ ಕಂಬಳ ಯಕ್ಷಗಾನ ಇಂಚ ಮಾತ ಬೇತೆ ಬೇತೆ ಆ ಮಣ್ಣು ಕಲೆ ಆರಾಧನೆ ಮಲ್ಪನಗಳು ನಮ್ಮ ತುಳುನಾಡದಗಳು ಇನಿ ಸೀತಾರಾಮ್ ಶೆಟ್ಟರ್ ಪಕ್ಕದ ಪೂರ್ಣಿಮಾ ದಂಪತಿಗಳು ಈ ತುಳುನಾಡದ ಐಸಿಯರು ಅಂತ ದುತ್ತೈತರನ್ನು ದೀವನದಲ್ಲಿ ಪ್ರಾಯ ಆತಂದಲ್ಲ ಆ ಪ್ರಾಯನ ಗೊತ್ತು ಮಲ್ಪಂದೆ ಇನಿ ಈ ಜನತೆಗೆ ಈ ದುತ್ತೈತಿನ ಪರಿಚಯ ಮಲ್ಪನ ಚಿತ್ರ ಕಾರ್ಯಕ್ರಮಡು ಪೂರ್ಣಿಮಾ ಕಲಾಬಕ ಸೀತಾರಾಮ್ ಕಣ್ಣೆಲ ವೇದಿಕೆಯಲ್ಲಿ ನಿಖಲ ದುಮ್ಮಡು ಉಲ್ಲೇರಿ ದೊಡ್ಡ ಜನಕಲು ಅವರ ಜೋರ್ದ ಕೈ ತಾಟಿ ಕೊರ್ಕ ನಮ್ಮ ಮಾತ ಭೂತಲಿನ ನಮ್ಮುನಕಲು ನಾಗನ್ ನಮ್ಮುನಕಲು ಕಂಬಳ ಯಕ್ಷಗಾನ ಪ್ರೇಮಿಲು ಕಂಬಳನ್ ತೂಪ ಯಕ್ಷಗಾನ ಕೋಪ ಇಂಚ ಮಸ್ತ್ ವೈವಿಧ್ಯಮಯ ಇತ್ತು ನನ್ನ ಚಿತ್ರ ನಮ್ಮ ತುಳುನಾಡು ಪಂಡ ತಪ್ಪ ಒಂದು ತುಳುನಾಡದ ದುತ್ತೈತೆ ಇಂಚೆ ಕೊಡೋದು ಪಡ್ಬಿಡು ಸುಮಾರು ಸರ್ತಿ ದೇವಸ್ಥಾನದಲ್ಲಿ ಮತ್ತೆ ಪೋನಾಗ ಪ್ಯಾಂಟ್ ಪಾಡೋದು ಪೋವಡಿ ಹತ್ತದ ಒಂದು ಕ್ರಮೋತ್ತರ ರೆಸ್ ಮಲ್ತದ ಪೋಲಿನ ಪಂಟಿನ ಕೈನ ಪರಿಚಯ ಮಲ್ಪನೊಂದು ಇಲ್ಲಿ ಪ್ರಯತ್ನ ಮೂಲ ವೇದಿಕೆ ಮಲ್ತ ದುಮ್ಮಗು ಕೊಡಗು ಕೊಡಗದ ಈ ಒಂದು ದುತ್ತೈತೆ ಅಕ್ಷತ ಬೊಕ್ಕ ಪ್ರಭಾಕರ್ ಸಾಮಾನಿ ನಿಖಿಲ ದುಮ್ಮಡು ಇತ್ತೆ ಅಕ್ಷತ ಬೊಕ್ಕ ಪ್ರಭಾಕರ್ ಕಾಪಿನಾಡು ಪಂಪೀರ್ ಕಾಪಿ ಮಲ್ಲ ಬುಳೆ ಅಲ್ತ ಐಡು ಬೊಕ್ಕ ಚಿತ್ತಪುಳಿ ಅಂಚನೆ ಇಡೀ ದೇಶಗೂ ಇನಿ ಮಲ್ಲ ಮಿಲಿಟರಿಗೆ ಒಂಜಾತು ಜನ ಪೋತಿರ್ನ ಕೊಡಗುದ ಅಂಚಿತ್ತನ ಜಿಲ್ಲೆ ಹಿಡಿದು ಪೋತಿರು ಇನ್ನು ದೇಶ ಕಾಪನಗಳು ಮಾತ್ರ ನಮ್ಮ ಕೊಡಗದಕ್ಕಳು ಅಂಚಿತ್ತನ ಆ ಕೊಡಗದ ದುತ್ತೈತೊಡು ನಿಖಿಲ ದುಂಬು ಅಕ್ಷತ ಪ್ರಭಾಕರ್ ಸಾಮಾನ್ಯರು ನಿಖಿಲ ದುಂಬು ಉಲ್ಲೇರು ಕೊಡಗುದಂಚಿನ ಊರು ಇನಿ ಮಸ್ತ್ ಜನಕುಲಿನ ಆಕರ್ಷಣೆ ಮಲ್ಪ ನಂಚಿತ್ತನ ಒಂಜಿ ಜಿಲ್ಲೆಯವು ಕೊಡಗು ಜಿಲ್ಲೆ ಹಿಡಿದು ಇನ್ನಿಲ್ಲ ಭಾರಿ ಆತು ಜನ ವೀರ ಯೋಧರು ನಮ್ಮ ದೇಶಕ್ಕಪ್ಪ ನಂಚಿತ್ತನ ಒಂಜಿ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ನನ್ನಲಾತು ಜನ ಆ ಕೊಡಗುದಂಚಿನ ಜಿಲ್ಲೆ ಹಿಡಿದು ಬುಟ್ಟಾಡು ನಮ್ಮ ದೇಶಕ್ಕೆ ಕಾಪ ನಂಚಿತ್ತನ ಕಾಯಕುಲ ಹಿಡಿದು ಆವಡ ಪಂಪನ ಹಾರೈಕೆ ದೊಡ್ಡದು ಅಕ್ಷತ ಬೊಕ್ಕ ಪ್ರಭಾಕರ್ ಸಾಮಾನ್ಯರಿಗೆ ಇದು ಕೊಡಗು ನೃತ್ಯ ಪ್ರಯತ್ನ ಬೈದಿರು ಇನಿ ನನ್ನವ್ರು ನೆನಪು ಮಲ್ಪಡು ಶ್ರೀನಿ ಆಚಾರ್ಯನ ನೆನಪು ಮಲ್ಪಡು ನೇತ ಕೊರಿಯೋಗ್ರಾಫ್ ಮಲ್ತಿನಾರ ಆರು ಕೊಡಗುದ ಒಂದು ಡ್ಯಾನ್ಸ್ ದಾದ ಉಂಡ ಒಂದು ನೃತ್ಯ ದಾದ ಉಂಡ ಐನ್ಲ ಪ್ರಕಟಪಡಿಸಾಯಿರ ಅಕ್ಷತ ಪ್ರಭಾಕರ್ ಸಾಮಾನ್ಯ ಮಕ್ಕಳಿಗೆ ಧನ್ಯವಾದಗಳು ದುಮ್ಮಗು ಕೇರಳದ ಒಂದು ದುತ್ತೈತ ರೇಣುಕಾ ಬೊಕ್ಕ ಮುರಳೀಧರ ರೇಖಲು ಕೇರಳ ಪಂಡ ದೇವರನ ನಾಡಲ್ಲೇ ಪ್ರತೀತಿ ಇನ್ನು ಕೇರಳ ರಾಜ್ಯ ಸಂಪೂರ್ಣವಾದ ಸಾಕ್ಷರತಾ ರಾಜ್ಯ ಆಪನಂಚಿತ್ತನ ಆತನೊಂದು ಪಡ್ತಾರೆ ನಂಗೆ ಮಾತ ಗೊತ್ತುಂಡು ಕೇರಳದ ರಾಜಧಾನಿ ತಿರುವನಂತಪುರ ಕೇರಳದ ಬಳಿ ಕೇರಳದ ರಾಜ್ಯಡು ಬಹುಶಃ ವಿದ್ಯುದಾಂತನಕಲು ಇಚ್ಚೇರೊಂದು ಲೆಕ್ಕ ಅತಿ ಹೆಚ್ಚು ಸಂಪೂರ್ಣ ಸಾಕ್ಷರತೆ ಇತ್ತು ನನ್ನ ಚಿತ್ತನ ಕೇರಳ ರಾಜ್ಯ ಕೇರಳ ರಾಜ್ಯಡು ಇತ್ತನಾಥ ಮಲ್ಲ ಮಾತ ದೇವಸ್ಥಾನಲು ಐಟ್ಲ ಎಕರೆ ಕಟ್ಟಲೆ ಪ್ರದೇಶಡು ಕೇರಳಡು ದೇವಸ್ಥಾನ ಮಾತ ನಮ್ಮ ತೂತ ಅಂಚಿತನ ಕೇರಳ ರಾಜ್ಯದ ದುತ್ತೈತ ಪತ್ತೊಂದು ನಿಖಿಲಿನ ಮುದಿರು ಪ್ರದರ್ಶನ ಮಲ್ತುಲ್ಲ ರೇಣುಕಾ ಬೊಕ್ಕ ಮುರಳೀಧರ ರೈಕ್ಲು നമ്മളെ നാട്ടുകാർ എങ്ങനെയുണ്ടായി നോക്കിയോ ഓണം മുറാണി ഓണം ആയിനാത്തെ ಬಹುಶಃ ರೇಣುಕೋಗಿ ಆ ಓಣಂನ ನೆನಪುಂಡು ಅಂತ ಈ ವ್ಯವಸ್ಥೆಯನ್ನು ಮಲ್ತದಲ್ಲಿ ಅಭಿನಂದನೆಲು ರೇಣುಕಾ ಬೊಕ್ಕ ಮುರಳೀಧರ ರೈಕ್ಲೆಗೆ ನನ್ನ ಮರತಿರ್ಬೋದು ಕೇರಳಕ್ಕೆ ಹೋಗಡೆ ಕರ್ನಾಟಕಡೆ ಉಪ್ಪುಲೇನು ಪಡ್ಪುರ ಆರೈಕೆ ದೊಡ್ಡಗು ಬಹುಶಃ ಬಾರಿ ಬಂಗೋಡು ಅಲ್ತ ದುತ್ತೈತಲ್ಲಿ ಮಾತ ಒಟ್ಟು ಮಲ್ತಿದ್ದೀನಿ ವೇದಿಕೆ ಪ್ರದರ್ಶನ ಮಲ್ಪನ ಚಿತ್ತನ ಒಂದು ಕಾರ್ಯಕ್ರಮವನ್ನು ಮಲ್ತೊಂದು ರೇಣುಕಾ ಬೊಕ್ಕ ಮುರಳೀಧರ ರೈಕಲು ಹೊರ ದೆರ್ತು ಕಟ್ಟಲಿ ಉಂಟು ಕೇರಳದಕ್ಕಲು ದೆರ್ತು ಕಟ್ಟಲು ಇಂಚ ಉಂಟು
ಮುಳ್ಳಿಗಬೇಕಲ್ಲ ಮುಂಡು ದೆರ್ದು ಗಟ್ಟಲೆಗೆ ಪರಿಪೂರ್ಣದ ಒಂದು ಸಂಗತಿಯಲ್ಲಿ ಮಾತ್ರ ಈ ವೇದಿಕೆ ರೂಪು ನಂಚಿತ್ತನ ಅವಕಾಶದಲ್ಲಿನ ಮೈಸಮರ್ದಿನಿ ಮಹಿಳಾ ಸಮಿತಿಗಳು ಸಕಲೊಂದು ಪರಿಕಲ್ಪನದ ಮುಖಾಂತರ ಏನಿ ಆತನು ದುಮ್ಮುಗು ರಾಜಸ್ಥಾನ ಪಂಡ ರಾಜರ್ನ ರಾಜ್ಯನೇ ರಾಜಸ್ಥಾನ ಅಂದು ಪಂಪೇರು ಜೈಪುರ ಅಲ್ತ ರಾಜಧಾನಿ ಪ್ರವಾಸೋದ್ಯಮಕ್ಕೂ ಭಾರಿ ಪುನರ್ ಪಡೆಯುವಂಚಿತ್ತನ ರಾಜಸ್ಥಾನ ವಿಶೇಷವಾದ ಕೋಟೆಲ್ಲ ತವರೂರು ಪಂಪೇರು ಮಲ್ಲಮಲ್ಲ ಕೋಟೆಯಲ್ಲಿ ಇಪ್ಪುನಂಚಿತ್ತನ ರಾಜಸ್ಥಾನ ಅಂಚಿತ್ತನ ರಾಜಸ್ಥಾನದ ಈ ಒಂದು ಜೊತ್ತೈತನ್ನು ಪಾಡೊಂದು ಹರಿಣಿ ಶೇಖರ್ ಪೂಜಾರಿ ಟೆಕ್ಕಾಜೆ ನಿಖಿಲ ದುಮ್ಮುಡು ವೇದಿಕೆಡುಲ್ಲೇರಿ ಹೊರ ರಾಜಸ್ಥಾನದ ಬೋಡು ಬಂದ ಲೆಕ್ಕನೆ ಆವಡು ಪಂಪಿನ ಅಂಚಿತ್ತನ ಒಂದು ಪರಿಕಲ್ಪನೆ ಮೊಂದೊಂದು ಇನಿ ರಾಜಸ್ಥಾನದ ಪುದರ್ನಿ ಈ ಎಲ್ಪತೆಯಲ್ಲಿ ಸ್ವಾತಂತ್ರ್ಯೋತ್ಸವದ ಅಮೃತ ಮಹೋತ್ಸವದ ಈ ಸಂದರ್ಭದ ಪರಿಕಲ್ಪನೆ ನಿಖಿಲದೊಂದು ಹರಿಣಿ ಶೇಖರ್ ಪೂಜಾರಿ ಡೆಕ್ಕಾಜೆ ಜೈಪುರ ರಾಜಸ್ಥಾನದ ರಾಜಧಾನಿ ಇಲ್ಲಿ ಒಂದಾತು ಪ್ರವಾಸಿಗರನ್ನ ಆಕರ್ಷಣೆ ಮಲ್ಪುರಂಚಿತ್ತನ ಒಂಜಿ ರಾಜ್ಯ ಅವು ರಾಜಸ್ಥಾನ ಇಲ್ಲಿ ಆ ರಾಜಸ್ಥಾನದ ನೃತ್ಯಲು ಇಂಜವುಲ್ಲ ఆయన నీకులను ఏదో ప్రస్తుతపడిస్తాయని చిత్ర హరిణి శేఖర్ పూజారి టెక్కాజ అభినందన ಮಕ್ಕಳಿಗೆ ದುಮ್ಮುಗು ಅಸ್ಸಾಂದ ಈ ದೊತ್ತೈತೆ ನಿಖಿಲ ದುಮ್ಮುಡು ರೂಪವನ್ನಕ್ಕಲು ವಿನುತಾ ಜಯಪ್ರಕಾಶ್ ಬದಿನಾರು ವಿನುತಾ ಬೊಕ್ಕ ಜಯಪ್ರಕಾಶ್ ಬದಿನಾರು ಅಸ್ಸಾಂದ ರಾಜಧಾನಿ ದೀಂಪುರ ಕುಳಿತ ಮಲ್ಲ ಬುಳೇನ್ ಪಂಡ ಅಸ್ಸಾಂ ದಾಟಿ ಬರ್ಸಬೂರ್ ನಂಚಿತ್ತನ ನನೊಂಜಿ ರಾಜ್ಯ ನಂಗೆ ಒಲ್ಲ ತಿಕ್ಕಿರ ಸಾಧ್ಯ ಅತಿ ಹೆಚ್ಚು ಬರ್ಸಬೂರ್ ನಂಚಿನ ಜಾಗಿ ಅವು ಅಸ್ಸಾಂ ಅಲ್ತ ವಿಶೇಷವಾದ ಬುಳೆ ಇಂಚಿತ್ತಿನ ಅಸ್ಸಾಂ ಉರ್ದು ವಿನುತಾ ಬೊಕ್ಕ ಜಯಪ್ರಕಾಶ್ ಇದೇ ಮಂಡತೋಟದ ಬೈದೇರು ಅವರ ಪುರ್ಲ ಚಪ್ಪಾಡಿದ ಸ್ವಾಗತ ಕೊರಲಾಗಲಿಗೆ ಅಸ್ಸಾಮದ ದುತ್ತೈತೆ ಇಂಚೇಪುಡು ಒಂಜಂಜಿ ಊರಿಗೂ ಸಂಬಂಧಪಟ್ಟದ್ದು ಒಂಜಂಜಿ ರಾಜ್ಯಕ್ಕೂ ಸಂಬಂಧಪಟ್ಟದ್ದು ಆ ಊರದ ದುತ್ತೈತೆಯಲ್ಲಿ ಬಹುಶಃ ನಮ್ಮ ಈ ವೇದಿಕೆ ತೂಪು ನಂಚಿತ್ತನ ಅವಕಾಶಗಳು ನಮ್ಮ ಕಾಂಡು ಇಂಚಿತ್ತನ ಒಂದು ಪರಿಕಲ್ಪನೆ ಮಲ್ದಿನ ಮಹಿಳಾ ಸಮಿತಿ ದಕ್ಕಲಿಗೆ ಕುಡಲವರ ವಿಶೇಷವಾದ ಒಂದು ಚಪ್ಪಾಳೆ ಕೊರಡಾಪಡು ತಾಯಿಗೆ ಪಂಡ ಇಂಚಿತ್ತಿನ ಒಂದು ವಿಚಾರ ಮಂಡಕ್ಕೆ ಹೋಗ್ತದಂತ ಅವೇ ನನ್ನ ಸಂಗತಿ ಸಿಗಲಿಂಚ ಮುಲ್ಲ ಎಂದಿನ ನಾಗಲ್ಲಾಗ ಮುಲ್ಲ ಇಟ್ಟು ಮಾತಾಡ್ತೇನೆ ನಾನು ಗೊತ್ತು ಅಭಿನಂದನೆಗಳು ವಿನುತಾ ಜಯಪ್ರಕಾಶ್ ಮಕ್ಕಳಿಗೆ ದುಮ್ಮುಗು ಗುಜರಾತ್ ನಿಖಿಲ ಎದುರು ಗುಜರಾತ್ ದುತ್ತೈತನ್ನು ಪ್ರಸ್ತುತಪಡಿಸಿದರೆ ವಿಜಯ ಬೊಕ್ಕ ವಿನೋದ್ ರೈ ಮಿಕ್ಕಲು ಗುಜರಾತದ ದುತ್ತೈತದ ಒಟ್ಟಿಗೂ ಆ ಊರದ ಆ ರಾಜ್ಯದ ಪರಿಚಯ ಮಲ್ಪ ಮಂಚದ ಪ್ರಯತ್ನದಲ್ಲಿರು ಗುಜರಾತದ ರಾಜಧಾನಿ ಗಾಂಧಿನಗರ ನನಗೂ ಮಾತ್ರ ಗೊತ್ತಿತ್ತಿನ ಸಾಬರಮತಿ ಆಶ್ರಮ ಮಹಾತ್ಮ ಗಾಂಧೀಜಿಯರು ಇತ್ತಿನ ಸಾಬರಮತಿ ಆಶ್ರಮ ಇಪ್ಪುನಂಚಿನ ಗುಜರಾತ್ ಗಿರ್ ನ್ಯಾಷನಲ್ ಪಾರ್ಕ್ ಬಾರಿ ಪುದರ್ಪೋಯಿನ ಪಾರ್ಕ್ ಇಪ್ಪುನಂಚಿನ ಗುಜರಾತ್ದ ದುತ್ತೈತ ನಿಖಿಲ ಎದುರು
ವಿಜಯ ಬೊಕ್ಕ ವಿನೋದ್ ರೈ ಅವು ಎಂತ ಬೋದು ನಿಖಲೆ ಗುಟ್ಟು ಗುಟ್ಟು ನಿಖಲ ಗುಜರಾತ್ನ ಕಾರ್ಯಕ್ರಮದಾದ ಮಲ್ಪೆರನ್ನು ಮಲ್ಪೊಲಿ ಬಹುಶಃ ಈ ವೇಷ ಮಲ್ತನಕಲ್ನ ಇಲ್ಲದ ಕಲೆಗೆ ಜಾಗೃತಿ ಮಲ್ಪೊಡು ನಾನು ಅಂಚಿತನೇ ಅಂಗಿ ಗುಟ್ಟು ಆವಡು ಬಂದು ಎರಡರಾಗಲೇ ಯಾವ್ಗೆ ಅಭಿನಂದನೆಗಳು ವಿಜಯ ಬೊಕ್ಕ ವಿನೋದ್ ರೈಕ್ಲೆಗೆ ದುಮ್ಮುಗು ಸಿಕ್ಕಿಂ ನಿರ್ಮಲ ಬೊಕ್ಕ ಶ್ರೀನಿವಾಸ್ ನಾಯ್ಕರ್ ಸಿಕ್ಕಿಂದ ಈ ಒಂದು ಗುತ್ತೈತೆಯನ್ನು ನಮ್ಮ ವೇದಿಕೆಗೆ ಪ್ರಚುರಪಡಿಸಿ ಉಳ್ಳೇರಿ ಸ್ನೇಹಿತ ಒಟ್ಟೊಟ್ಟಿಗೆ ಸುಜನ್ ರೈ ಮಾಡಿ ಭಾರತಾಂಬಿನ ಚಿತ್ರನಿಕ್ಲ ಎದುರುಡು ಮೂಲ ಕಾರ್ಯಕ್ರಮ ಶುರುವಾನಾಗ ಶುರು ಮಲ್ದೇರಿ ಕಾರ್ಯಕ್ರಮ ಮುಗಿನಾಗ ಭಾರತಾಂಬಿನ ಚಿತ್ರವನ್ನು ಕಂಪ್ಲೀಟ್ ಮಲ್ಪನ ಚಿತ್ರ ಒಂಜಿ ಕೈ ಚಲಾಕೈತನ ಚಿತ್ರ ಬಾರಿ ಕಲಾವಿದೆ ಸುಜಿತ್ ರೈ ಮಾಡಿ ನಿಕ್ಲ ದುಂಬು ವೇದಿಕೆ ಉಳ್ಳೇರಿ ಇತ್ತೆ ಸಿಕ್ಕಿಂ ಈ ರಾಜ್ಯದ ಪರಿಚಯ ಅಲ್ದ ಗುತ್ತೈತದ ಪರಿಚಯ ನಿರ್ಮಲ ಬೊಕ್ಕ ಶ್ರೀನಿವಾಸ್ ನಾಯ್ಕ್ ಗ್ಯಾಂಗ್ಟಾಕ್ ಸಿಕ್ಕಿಂದ ರಾಜಧಾನಿ ಜಾನಪದ ಕಲೆತ ಒಂದು ತವರೂರು ಸಿಕ್ಕಿಂ ಪಂಡ ಆ ಸಿಕ್ಕಿಂ ವಿಶೇಷವಾದ ಒಂದು ಪರ್ವತಗಳ ನಾಡು ಅತ್ಯಂತ ಪರ್ವತ ಶ್ರೇಣಿಯಲ್ಲಿ ಇತ್ತಿನ ಸಿಕ್ಕಿಂದ ನಿರ್ಮಲ ಬೊಕ್ಕ ಶ್ರೀನಿವಾಸ್ ನಾಯ್ಕರ್ ನಿಕ್ಲಿದ್ರು ಇನಿಯ ಬತ್ತನ್ನು ಕೊಡವಿದ್ದಾರೆ ಅಭಿನಂದನೆಗಳು ನಿರ್ಮಲ ಬೊಕ್ಕ ಶ್ರೀನಿವಾಸ್ ನಾಯ್ಕರಿಗೆ ದುಂಬುಗು ಮಣಿಪುರದ ದುತ್ತೈತಿಡು ಬರೋದಿಲ್ಲಿರಿ ಪವಿತ್ರ ಸುರೇಶ್ ಶೆಟ್ಟಿ ಬರಮೇಲು ಪವಿತ್ರ ಬೊಕ್ಕ ಸುರೇಶ್ ಶೆಟ್ಟಿ ಬರಮೇಲು ಮಣಿಪುರದ ರಾಜಧಾನಿ ಇಂಫಾಲ ಮಣಿಪುರದಾಗಲೇ ನಾವು ಮಾತ್ರ ತೂದೀಪ ಈ ರೋಡ್ ನಡತುಂಡು ಪೋನಾಗ ಫ್ಯಾನ್ಸಿ ಅಂಗಡಿ ಹೋಗ್ಲಿಕ್ಕೆ ತೋಜುವಿರಗಳು ಅವಳು ವೇಷಭೂಷಣಗೆ ಮಣಿಪುರ ಭಾರಿ ಪ್ರಖ್ಯಾತಿ ಪಡೆಯಿನ ಚಿತ್ತನ ಒಂದು ರಾಜ್ಯ ಬೇರೆ ಕೊಂಚ ದಿಕ್ಕಾದ್ರೆ ಕಮ್ಮಿ ಆಗ್ತದೆ ಅಲ್ಲ ಮಸ್ತ್ ಇಪ್ಪುಡು ವೈಟ್ ನೇಲ್ ಒಂದು ಮಾತ್ರ ಮಸ್ತ್ ಇಪ್ಪುಡು ಮಣಿಪುರದ ದುತ್ತೈತದ ಒಟ್ಟಿಗೂ ಪವಿತ್ರ ಸುರೇಶ್ ಶೆಟ್ಟಿ ಬರಮೇಲು ಈ ನೆನಪುಡು ಎಲ್ಲ ರಾತ್ರಿ ಇಲ್ಲಲ್ಬೋದು ಮತ್ತೆ 10 ಗಂಟೆಗೆ ಇಂಚು ಮತ್ತೆ ಜಿರ್ಗೆರೆ ಇದ್ದು ಜಾಲ್ಡ್ ಅಭ್ಯಾಸ ಮಲ್ಪಗಂದಲ್ಲ ಅಂತೆ ಪಿನ್ನೆ ಅಂಡ ರಗಳೆ
ಅಭಿನಂದನೆಗಳು ಪವಿತ್ರ ಬೊಕ್ಕ ಸುರೇಶ್ ಶೆಟ್ಟರಿಗೆ. ದುಮ್ಮಗು ಗೋವಾ ಈ ಮುತ್ತೈದನ್ನು ಪತ್ತೊಂದು ನಮ್ಮ ಎದುರು ಬರೋದಿಲ್ಲ. ಶ್ರದ್ಧಾ ಬೊಕ್ಕ ಸುದೇಶ್ ಶೆಟ್ಟಿ, ಶ್ರದ್ಧಾ ಬೊಕ್ಕ ಸುದೇಶ್ ಶೆಟ್ಟಿ ಗೋವಾ ಅಂತ ಬಂಡ ಗೋವಾದ ರಾಜಧಾನಿ ಪಣಜಿ ಅತ್ಯಂತ ಹೆಚ್ಚು ಬೀಚಲಿಪ್ಪುನಂತಿತ್ತಿನ ಒಂದು ಜಾಗ ಗೋವಾ. ಪ್ರವಾಸೋದ್ಯಮಡು ಭಾರಿಯಾದ ಪುನರ್ ಪಡೆದು ಗೋವಾದ ಇಲ್ಲಿ ದಾದಾಂಡ್ಲ ವಿಶೇಷವಾದ ಅವಳ ಅಭಿವೃದ್ಧಿಗೆ ಪೂರಕವಾದ ಪ್ರವಾಸೋದ್ಯಮ ಭಾರಿ ಮಲ್ಲ ಒಂದು ಸ್ವಲ್ಪದ ಗೋವಾದ ಪ್ರವಾಸಿಗರನ್ನು ಆಕರ್ಷಣೆ ಮಲ್ಪದ ಚಿತ್ತನ ಭಾರಿಯಾದ ಬೀಚಲು ಗೋವಾಡುಲ್ಲ ಕೆಲವು ವಿಷಯ ಮತ್ತು ಗೋವಾದ ಬಂದ್ರೆ ಬಲ್ಲಿಲ್ಲ ಬಂಟೇರ ಅಂಜದ ಪಣ್ಣಲಕ್ಕೆ ಅಂತ ಗೋವಾದ ಜೊತೆ ಇದ್ದ ಶುದ್ಧ ಬೊಕ್ಕ ಸುದೇಶ್ ಶೆಟ್ಟಿ ಗೋವಾದಕ್ಕೆ ಮತ್ತೆ ಭುಜಲ್ ಬೋಕು ಬೇಗಲ್ಲ ಬೀಚ್ ರೂಪಿಗೆ ಅಭಿನಂದನೆಗಳು ಶುದ್ಧ ಬೊಕ್ಕ ಸುದೇಶ್ ಶೆಟ್ಟರಿಗೆ. ದುಮ್ಮಗು ಹರಿಯಾಣ, ಹರಿಯಾಣದ ದುತ್ತೈತೆ ನಮ್ಮ ಎದುರು ಬರೋದಿಲ್ಲ. ರಮ್ಯಾ ಬೊಕ್ಕ ಶಶಿಧರ್ ಡೆಕ್ಕಾಜಿ, ರಮ್ಯಾ ಬೊಕ್ಕ ಶಶಿಧರ್ ಡೆಕ್ಕಾಜಿ ಗೋವಾದಕ್ಕೆಲ್ಲ ಮುಗಿದ ಮಧ್ಯ ಅಂತ जंप करूंगा मैं म्यूजिक रम्या बೊಕ್ಕ ಶಶಿಧರ್ ಡೆಕ್ಕಾಜಿ. ಹರಿಯಾಣದ ರಾಜಧಾನಿ ಚಂಡೀಗಢ, ಹರಿಯಾಣದ ಮಲ್ಲ ಉತ್ಪತ್ತಿ ಬಂಡವು ಕೃಷಿ ಉತ್ಪತ್ತಿ ಅಂಚನೆ ಹರಿಯಾಣದ ಇತ್ತಿನ ಮಲ್ಲ ರೋಟಕ್ ಪಂಚಿನ ಊರುಡು ಮಲ್ಲ ಕೈಗಾರಿಕಾ ಉದ್ಯಮ ಮಲ್ಪನ ಚಿತ್ತನ ಊರು ಹರಿಯಾಣ. ಅಂಚಿತ್ತನ ಹರಿಯಾಣದ ಜೋಡಿ ರಮ್ಯಾ ಬೊಕ್ಕ ಶಶಿಧರ್ ಡೆಕ್ಕಾಜಿ. ಹರಿಯಾಣದ ಪೊಂಜೋಕು ಕುತ್ತಿಯ ನಾನು ಅಂಜೋಕು ಉದ್ದಾತಿರು ರಮ್ಯಾ ಬೊಕ್ಕ ಶಶಿಧರ್ ಡೆಕ್ಕಾಜಿ. ಅಭಿನಂದನೆಗಳು ರಮ್ಯಾ ಬೊಕ್ಕ ಶಶಿಧರ್ ಡೆಕ್ಕಾಜಿ. ನನ್ನೆಲ್ಲ ಬೇತೆ ಬೇತೆ ರಾಜ್ಯದ ಪರಿಚಯ ಮಾತ್ರ ನಿಗಲ ದುಂಬುದಿಯರಿಗೊಂಡು ಬಹುಶಃ ಒಂಜಾತು ಜಾತೋಲಾಯ 75ನೇ ವರ್ಷದ ಅಮೃತ ಮಹೋತ್ಸವದ ಬಗ್ಗೆ ಒಂಜಾತು ಜಾತೋಲಾಯ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಅಂಡ ಮಠದ ಬೆಟ್ಟದ ಹಚ್ಚಿನ ಊರುಡು 75ನೇ ಸ್ವಾತಂತ್ರ್ಯ ಉತ್ಸವ ಅವು ಅಮೃತ ಮಹೋತ್ಸವ ಐಕೊಂದು ಸಂಪೂರ್ಣమైన ಅರ್ಥ ಬರಡು ಬಂಟನ ಲೆಕ್ಕೋಡು ಇನ್ನು ಮಹಿಳಾ ಸಮಿತಿದಕ್ಕೂ ಮೊಳತಿನಂಚಿನ ಈ ಒಂದು ಕಾರ್ಯಕ್ರಮಗಳ ಜೋರಾಯಿನ ಚಪ್ಪಾಳೆ ಮಾತ ಮಹಿಳೆಯರಿಗೆ ಕೊರಡು ನಮ್ಮ ಸುಮಾರು ಜನ ಊರು ಸುತ್ತೂನ ಕುಲಿಪ ಬೇತೆ ಬೇತೆ ರಾಜ್ಯಕ್ಕೆ ಮಾತ್ರ ಪ್ರವಾಸ ಪೋದಿಪ್ಪ ಅಂಡ ಒಂದು ಜನ ಪೋಂದಿನ ಬೇತೆ ಬೇತೆ ರಾಜ್ಯಕ್ಕೆ ಮಾತ್ರ ರಾಜ್ಯಗಳು ಪೋಯರೆ ಮಾತಾಡಲಿಲ್ಲ ಸಾಧ್ಯ ಅಂಚ ಆ ರಾಜ್ಯದ ಪರಿಚಯ ಮಲ್ಪನ ಚಿತ್ತನ ಒಂದು ಮಲ್ಲ ಕಾರ್ಯಕ್ರಮ ಈ ನವ ರಾಜ್ಯದ ಈ ಮಧ್ಯಳು ಮುಲ್ಪ ಆತನ ಒಂದು ಪಂಡ ಮಾತೆಲ್ಲವರ ಅಭಿನಂದನೆ ಕೊರಡಾಪುನ ಒಂದು ಪರಿಕಲ್ಪನೆ ಅವು ಬಹುಶಃ ಏರೆಗ್ಲವು ಮಂಡೆಗ ಸುಲಭಡು ಪೋಪುಜಿ ಪೋತನೊಂದು ಪಂಡ ಐದು ಮಲ್ಲ ವಿಷಯ ಬಹುಶಃ ಬಾರಿ ಪೂರ್ಣದ ಒಂದು
ಪರಿಕಲ್ಪನೆ ಮಲ್ತೊಂದು ಈ ಊರಿಗೆ ಪರಿಚಯ ಮಲ್ಪನ ಕಾರ್ಯಕ್ರಮ ಮಲ್ದಿನ ಮಹಿಳಾ ಸಮಿತಿಯ ಮಾತ ಸದಸ್ಯರಿಗಳ ಆ ಮಹಿಷಮರ್ದಿನ ದೇವರಿ ಇಂದಿನ ಹೊಸ ಹೊಸ ಆಲೋಚನೆ ಕೊರಡು ಮಾತಿರಲ ಆರೋಗ್ಯಪೂರ್ಣವಾದ ಆ ಸಮಿತಿ ಬೆಳೆಪನಲ್ಪ ಈ ದೇವರನ್ನ ಚಾಕರಿ ಮಲ್ಪನಲ್ಪ ನನ್ನಲಾತ್ ಅಕಲೆಗೆ ಸ್ಫೂರ್ತಿ ಕೊರಡನ್ನು ಪ್ರಾರ್ಥನೆ ಮಲ್ತೊಂದು ದುಂಬಗು ಬೆಂಗಾಲಿ ಬಂಗಾಳ ಬೆಂಗಾಲಿದ ದುತ್ತೈತೋಡಿ ಬರೋದಿಲ್ಲರು ಭವ್ಯ ದಾಮೋದರ್ ಶೆಟ್ಟಿ ಭವ್ಯ ದಾಮೋದರ್ ಶೆಟ್ಟಿ ಬಂಗಾಳದ ನಮ್ಮ ಮಾತ ಬೆಂಗಾಲಿ ಪಂಪ ಬಂಗಾಳ ಬರೆಪ ಅಂತ ದುತ್ತೈತ ತೂಕ ಬಂಗಾಳಿ ಬರ್ತಿದ್ದೀರ ಬಂಗಾಳದ ರಾಜಧಾನಿ ಕಲ್ಕತ್ತಾ ಒಂದು ಮಾತು ಗೊತ್ತುಂಟು. ಬಂಗಾಳ ರಸಗುಲ್ಲಗೂ ಬಾರಿ ಖ್ಯಾತಿ ಪಡೆತನ ಊರು ರಾಜ್ಯ. ಬಾರ್ ಗೋಧಿ ಮುಲ್ತ ವಿಶೇಷವಾಯಿನ ಬುಳ್ಳೆಕುಲು ಕಾಳಿ ದೇವಸ್ಥಾನ ಬಾರಿ ಬುಧರ ಪೋಯಿನಂಚಿನ ದೇವಸ್ಥಾನ ಬಂಗಾಳ ಉಂಡು. ಹೌರಾ ಸೇತುವೆ ಬಾರಿ ಪಿರಾಕದ ಸೇತುವೆ, ಹೌರಾ ಸೇತುವೆ ಬಣ್ಣ ಬಾರಿ ಬುಧರ ಪೋಯಿನ ಸೇತುವೆ, ಬಂಗಾಳದ ಇಪ್ಪುನಂಚಿನ ಸೇತುವೆ, ಬಂಗಾಳದ ಒಂದು ಗುತ್ತೈತೋಡು ಭವ್ಯ ఒక దామోదర్ చెట్టు ನಮ್ಮ ಎದುರು ಇದು ತಾನೇ ಬರೀ ಬೇಜಾರು ಬಂಗಾಳದ ಬತ್ತು ಬಚ್ಚಿನ ಎಂಜಿನ್ಲ ಅವ್ರು ಬೊಡೆಯನ್ನು ಮಾತ್ರ ಕೊರಲು ತಾಂಕದೇ ಇರ್ತಲ್ಲ ಕಮ್ಮಿ ಬಂದಿದೆ. ಅಭಿನಂದನೆಗಳು ಭವ್ಯ ಬೊಕ್ಕ ದಾಮೋದರ ಶೆಟ್ಟರಿಗೆ. ದುಮ್ಮಗು ಮಧ್ಯಪ್ರದೇಶದ ರೂಪದರ್ಶಿರಾದ ಲತಾ ಬೊಕ್ಕ ಜಗನ್ನಾಥ್ ಶೆಟ್ಟಿ ಕಲ್ತ ದುತ್ತೈತನ ನಿಖಿಲ ಎದುರು ರೂಪ ಇರು ಬರೋದ್ರಲ್ಲಿ ಲತಾ ಬೊಕ್ಕ ಜಗನ್ನಾಥ್ ಶೆಟ್ಟಿ ಮಧ್ಯಪ್ರದೇಶದ ರಾಜಧಾನಿ ಭೋಪಾಲ್. ಬಹುಶಃ ಕೇರಳ ಬುಡ್ಡ ಅತಿ ಹೆಚ್ಚು ದೇವಸ್ಥಾನ ಇಪ್ಪನ ಜಾಗ ಅವು ಮಧ್ಯಪ್ರದೇಶ. ವಿಶೇಷವಾದ ವಿಸ್ತಾರ ಇತ್ತಿನಂಚಿತ್ತಿನ ಮಲ್ಲ ದೇವಸ್ಥಾನಗಳು ಮಧ್ಯಪ್ರದೇಶಡುಲ್ಲ ಅಂಚಿತ್ತಿನ ಆ ಮಧ್ಯಪ್ರದೇಶದ ಗುತ್ತೈತೋಡು ಲತಾ ಬೊಕ್ಕ ಜಗನ್ನಾಥ್ ಶೆಟ್ಟಿ ನಿಖಿಲ ದುಂಗುರುಳ್ಳಿ ಬರ್ತೀರಿ ಇರಡ ಸಂಶಯ ಬರ್ತೀನಿ ಈ ಅಂಜೆ ದೂರ ಇದ್ದೀನಿ. ಇದೆಲ್ಲ ಡ್ಯಾನ್ಸ್ ಮಲ್ಪರೆ ಉಂಡತ್ತ ಅಭಿನಂದನೆಗಳು ಲತಾ ಬೊಕ್ಕ ಜಗನ್ನಾಥ್ ಶೆಟ್ಟರಿಗೆ. ದುಂಬದ ರಾಜ್ಯ ಜಮ್ಮು ಕಾಶ್ಮೀರದ ದುತ್ತೈತದೊಟ್ಟಗು ವೇದಿಕೆಗೆ ಬರೋದಿಲ್ಲ ಸಾಕ್ಷಿ ಬೊಕ್ಕ ದಿನೇಶ್ ನಾಯಕ್. ಜಮ್ಮು ಕಾಶ್ಮೀರದ ಒಂದು ದುತ್ತೈತಡು
ನಿಖಿಲ್ ಎದುರು ಬರೋದಿಲ್ಲ. ಜಮ್ಮು ಕಾಶ್ಮೀರದ ರಾಜಧಾನಿ ಶ್ರೀನಗರ. ಜಮ್ಮು ಕಾಶ್ಮೀರ ಬಾರಿ ಪ್ರಕೃತಿ ರಮಣೀಯವಾಯಿನ ಒಂದು ಪ್ರದೇಶಲು ನಮ್ಮ ಪಿಚ್ಚರ್ಡ್ ಮತ್ತು ತೂದಿಪ್ಪ ಇನಿ ದಾಲ್ ಸರೋವರ ಇಪ್ಪನಂಚಿನ ಜಮ್ಮು ಕಾಶ್ಮೀರ ಸೇಬು ಸ್ವಲ್ಪ ಮಲ್ಲ ಬುಳೆ ಜೊತೆಟು ಭಾರಿಯಾದ ಡ್ರೈ ಫ್ರೂಟ್ಸ್ ಇತ್ತನ ಜಾಗ ಮಕ್ಕಳು ಡ್ರೈ ಫ್ರೂಟ್ಸೇ ತಿಂತೀನಿ ನಾನು. ಭಾರಿ ಬಚ್ಚಿದ್ದೀರಿ ನಡ್ಜಲ್ಲ. ಸಾಕ್ಷಿ ಬೊಕ್ಕ ದಿನೇಶ್ ನಾಯ್ಕ್ ನಿಖಲೊಂಚೂರು ಬೇತೆ ತರಕಾರಿ ತಿನ್ನೋಣ ಮತ್ತೆ ಫ್ರೂಟ್ಸ್ ಮತ್ತೆ ತಿನ್ನಲ್ಲ ಸೇಬು ತಿಕ್ಕೊಂಡು ಹೌ ಅಭಿನಂದನೆಗಳು ಸಾಕ್ಷಿ ಪಕ್ಕ ದಿನೇಶ್ ನಾಯ್ಕರಿಗೆ. ದುಮ್ಮುಗು ಮಹಾರಾಷ್ಟ್ರ ಸವಿತಾ ಪಕ್ಕ ವಿಕ್ರಮ್ ಶೆಟ್ಟಿ ಮಹಾರಾಷ್ಟ್ರದ ದುತ್ತೈತೆ ನಮ್ಮ ಎದುರು ಬರ್ರೆ ಉಳ್ಳೇರಿ. ಮಹಾರಾಷ್ಟ್ರ ಒಂದು ಬಣ್ಣ ನನಗೆ ಪಕ್ಕ ನೆನೆಪಾಕೊಂಡು ಬಣ್ಣ ಮುಂಬೈ ಅಂತ ರಾಜಧಾನಿ ಮುಂಬೈನ ಪಂಡ ವಾಣಿಜ್ಯ ನಗರಿನ ಪಂಡ್ಕೊಂಡು ನನಗೆ ಮಾತಾಗೊತ್ತು ಮುಂಜಾತು ಬೇರೆ ನಮ್ಮ ಊರಲ್ಲಿ ಮಾತ್ರ ಮುಂಬೈ ಇಡ್ಬೋದೇ ಸುಮಾರು ಉದ್ಯೋಗ ವ್ಯವಹಾರ ಮಲ್ದಿನಗಳು ಉಳ್ಳೇರಿ. ಭಾಳ ವಿಶೇಷವಾದ ಸಿನಿಮಾದಕ್ಕಳು ಇಷ್ಟನಂಚಿನ ಮಲ್ಲ ಊರು ಮುಂಬೈ. ಭಾರಿ ಆಟ ಸಿನಿಮಾದಕ್ಕಳು ಅವರು ವಾಸ್ತವ್ಯ ನಂಚಿನ ಊರ್ಲ ಮುಂಬೈ ಭಾಳ ಪ್ರಾಮುಖ್ಯವಾದ ಛತ್ರಪತಿ ಶಿವಾಜಿ ಪುಟದ ನಂಚಿನ ಊರು ಮಹಾರಾಷ್ಟ್ರ. ಅಂಚಿತನ ಮಹಾರಾಷ್ಟ್ರದ ಪರಿಚಯ ದೊಡ್ಡ ಬರೋದಿಲ್ಲ ಸವಿತಾ ಬೊಕ್ಕ ವಿಕ್ರಮ್ ಶೆಟ್ಟಿ. ಜೈ ಬೋಲೋ. माझ जुळ पाणी थेंब थेंब गळ ಬೇರೆ ಮಾತಂಕ ಉಂಡನ್ನ ಕೊರೋನಾ ಬತ್ತಲ್ಲ ಲಾಸ್ ಇರತ್ತೆ. सुंदर मुखडा सोन्याचा तुकडा कुठ हा घेऊन जावा. ಬಹಳ ಪ್ರಾಮುಖ್ಯವಾದ ಅಲ್ಪದ ಭಾಷೆಯಲ್ಲ ಇಲ್ಲಿ ಪ್ರಸ್ತುತಪಡಿಸುವ ನಕ್ಷತ್ರ ಕೆಲಸಲಾತ ಆಯಾ ಪ್ರದೇಶದ ಭಾಷೆ ನಮ್ಮ ಮ್ಯೂಸಿಕ್ ಏನ ಮಕ್ಕಳು ಕಾಂಗ್ರೆಸ್ ಅಭಿನಂದನೆಗಳು ಸವಿತಾ ಪಕ್ಕ ವಿಕ್ರಮ್ ಶೆಟ್ಟರಿಗೆ. ಬೇರೆ ಬೇರೆ ರಾಜ್ಯದ ಭಾಷೆಲ್ಲ ಆ ಮ್ಯೂಸಿಕ್ ಒಟ್ಟಿಗೆ ಪ್ರಸ್ತುತ ಮಲ್ದೇವಿ ಒಂದು ಬಾರಿ ಮೆಚ್ಚುದಾಯಿನ ಸಂಗತಿ. ದುಮ್ಮುಗು ಹಿಮಾಚಲ ಪ್ರದೇಶದ ದುತ್ತೈತೋಡು ನಮ್ಮ ಎದುರು ಬರೋದಿಲ್ಲ ಸೌಮ್ಯ ಬೊಕ್ಕ ಜಗದೀಶ್ ಆಚಾರ್ಯ. ಹಿಮಾಚಲ ಪ್ರದೇಶದ ರಾಜಧಾನಿ ಶಿಮ್ಲಾ. ವಿಪರೀತ ಚಳಿ ನಂಚಿನ ಜಾಗ ಹಿಮಾಚಲ ಪ್ರದೇಶ. ಅಲ್ತ ವಿಶೇಷವಾದ ಬುಡೆ ಸೇಬು. ಈ ಸೇಬುದ ಬುಳೆ ತಕ್ಕಲು ಪೂರ ಸಪೂರ್ಣೆ ತಿಂದಾನೆ. ಸೇಬುದ ಒಟ್ಟಿಗೆ ಚಾಲ ಹಿಮಾಚಲ ಪ್ರದೇಶದ ಮಲ್ಲ ಬುಳೆ. ಅಂಚಿತನ ಹಿಮಾಚಲ ಪ್ರದೇಶದ ದುತ್ತೈದು ಒಟ್ಟಿಗೂ ಸೌಮ್ಯ ಬೊಕ್ಕ ಜಗದೀಶ್ ಆಚಾರ್ಯ ನಮ್ಮ ಎದುರು. ಮಕ್ಕಳು ಚಳಿಕೆ ಜಾತೀನಿ ಅವ್ರು ಭಾರಿ ಚಳಿ ಅವರು.
ಪಂಪಿನಿ ದಾಲ ಕಣ ಇದೀರಿ ಇಲ್ಲಾಡಿ ಕಣತ್ ಮಾಡ್ತೀರಿ ಬೇರೆ ಅದೊಟ್ಟು ಒಂದೇ ಕೊಣ ಇದೆ ಒಂದೇ ಕೊಣ ಇದೆ ಅಭಿನಂದನೆಗಳು ಸೌಮ್ಯ ಮತ್ತು ಜಗದೀಶ್ ಆಚಾರ್ಯರಿಗೆ. ದುಂಬುಗು ಉತ್ತರ ಪ್ರದೇಶದ ಜೊತೆ ಇದ್ದದ್ದು ನಮ್ಮ ಎದುರು ಜಯಲಕ್ಷ್ಮಿ ಮತ್ತು ಬಾಲಕೃಷ್ಣ ಬೇಕಲು ಉತ್ತರ ಪ್ರದೇಶದ ಜೊತೆ ಇದ್ದದ್ದು ನಮ್ಮ ಎದುರು ಬರೆಯುವಲ್ಲಿ ಜಯಲಕ್ಷ್ಮಿ ಮತ್ತು ಬಾಲಕೃಷ್ಣ ಉತ್ತರ ಪ್ರದೇಶದ ರಾಜಧಾನಿ ಲಕ್ನೋ. ತಾಜ್ ಮಹಲ್ ನಂಗೆ ಮಾತ್ರ ಗೊತ್ತಿದ್ದಲಿಕ್ಕೆ ತಾಜ್ ಮಹಲ್ ಇಪ್ಪು ನನ್ನ ಚಿಕ್ಕನ ಊರು ಉತ್ತರ ಪ್ರದೇಶ. ಭಾಳ ವಿಶೇಷವಾದ ಇತ್ತ ನಿರ್ಮಾಣ ಆಗಿ ಪುನಃ ರಾಮ ಮಂದಿರ ಅಯೋಧ್ಯೆ ಉಪನಂಚಿನ ಊರು ಉತ್ತರ ಪ್ರದೇಶ. ಕಾಶಿ ಮಥುರಾ ವಾರಣಾಸಿ ಚಿತ್ರ ಪವಿತ್ರವಾದ ದೇವಸ್ಥಾನ ಉಪನಂಚಿನ ರಾಜ್ಯ ಉತ್ತರ ಪ್ರದೇಶ. ಉತ್ತರ ಪ್ರದೇಶದ ಜೊತೆ ಇತ್ತು ಜಯಲಕ್ಷ್ಮಿ ಬೊಕ್ಕ ಬಾಲಕೃಷ್ಣ. उत्तर प्रदेश भारत की शान उत्तर प्रदेश. यहाँ गंगा यमुना सरस्वती सरयू अति पावन बहती है. नैमिष अरण्य की पुण्य भूमि गोमती सुशोभित करती है. संगम प्रयाग पर महाकुंभ काशी के वासी है महेश. उत्तर प्रदेश भारत की शान. नारायण नारायण. प्रभु राम कृष्ण की जन्मभूमि कण कण माटी का पावन है. भगवान बुद्ध का सारनाथ लखनऊ शहर मन भावन है. चित्रकूट और विंध्याचल यहाँ Ideal ice cream, milky way to your heart. ದುಂಬುಗು ಪಂಜಾಬ್ದ ಗೊತ್ತೈತೆ ನಮ್ಮ ದುಂಬು ರಶ್ಮಿ ಬೊಕ್ಕ ನಿರಂಜನ್ ರೈ. ಪಂಜಾಬ್ದ ರಾಜಧಾನಿ ಚಂಡೀಗಢ ವಿಶೇಷವಾದ ಕೃಷಿ ಅಲ್ತ ಉತ್ಪತ್ತಿದ ಒಂದು ಗುಳೆ. ಬಹುಶಃ ನನ್ನೊಂದಿಗೆ ದೇಶ ರಕ್ಷಣೆಗೆ ಪೋಪನಂಚಿನ ಸೈನಿಕರಿತ್ತನ ಊರು ಪಂಡ ಅವು ಪಂಜಾಬದು ಪಂಡ್ರೆ ನಾವು ವಾರಿ ಸಂತೋಷದ ಹೆಮ್ಮೆಡ್ ಪನ್ನೋಲಿ ಅಂತ ಪಂಜಾಬ್ದಾಗ ತೊಂದರೆ ಜೊತೆ ಅದನ್ನ ಒಟ್ಟಿಗೆ ಉಂಟಿರಲ್ಲ ಈ ಕಡೆ. कैसी है पंजाब वाली? ಪೂರ ವಿಶೇಷವಾದ ಚಪ್ಪಾಳೆಗಳು ಪೂರ ರಶ್ಮಿನ ಈ ಪರಿಕಲ್ಪನೆಯಲ್ಲಿ ಪೂರ
రశ్మి పక్క నిరంజన్ రైతులకు అభినందనలు. యాను విశేషమైన చెప్పాలి కూడా దాయకనుಕೊಂಡ ఈ ಪರಿಕಲ್ಪನೆದ ಮೇನ್ ರೂ ವಾರಿ ರಶ್ಮಿ అంటే అది ఇంకింత నుంచి ఆలోచన ఆ పొందు మొగలికి పోతున్నట్టు పన్నే కొన్ని విశేషమైన చెప్పాలి కొరలేని పండింది. దుమ్ముగు ತಮಿಳುನಾಡು ವಿಜಯ ದಿವಾಕರ್ ಶೆಟ್ಟಿ ಕೇದಗೆ ನಮ್ಮ ಎದುರು ತಮಿಳುನಾಡದ ಎನ್ಐ ಅಣ್ಣಾಜಿ ಹೆಂಗೇರ್ಗೆ ತಮಿಳುನಾಡದ ರಾಜಧಾನಿ ಚೆನ್ನೈ ಚರ್ಮೋದ್ಯಮ ಮಲ್ಲ ಉದ್ಯಮ ಮಧುರೈ ಮೀನಾಕ್ಷಿ ದೇವಸ್ಥಾನ ಭಾಳ ಉದರಪಡಿನ ದೇವಸ್ಥಾನ ಕಾರ್ಮಿಕದ ದೇವಸ್ಥಾನ ಅಂಚಿತ್ತನ ಚೆನ್ನೈ ದಕ್ಕಳು ವಿಜಯ್ ಬೊಕ್ಕ ದಿವಾಕರ್ ಶೆಟ್ಟಿ ಹಾಗೆ ಸಾಪಾಡಾಚಾ ಎಣ್ಣೆಯ ಸಾಪಾಡಾಚಾ ಎನ್ನ ಕೊಳಂಬು ಅಭಿನಂದನೆಗಳು ವಿಜಯ ಬೊಕ್ಕ ದಿವಾಕರ್ ಶೆಟ್ಟರಿಗೆ. ದುಂಬುಗು ತಮಿಳುನಾಡದ ರಾಜಧಾನಿ ಚೆನ್ನೈದನೇ ఆయన ಚಿತ್ರ ಒಂಜಿ ದುತ್ತೈತೋಡು ಗೀತಾ ಶಾಂತಾರಾಮ್ ಸಾಮಾನಿ ನಮ್ಮ ಎದುರು ಬರೋದಿಲ್ಲೇರಿ. ಗೀತಾ ಬೊಕ್ಕ ಶಾಂತಾರಾಮ್ ಸಾಮಾನಿ ಮದ್ರಾಸ್ ಅನ್ಕೊಂಡ ದುಂಬು ಚೆನ್ನೈಗೆ ಮೆದ್ರಾಸ್ ಅಂತ ಬರೋದಿಲ್ಲ ಮಡ್ರಾಸ್. ಇನಿ ಚೆನ್ನೈ ಆತನ ಅಂಜಿನ ಮದ್ರಾಸ್ ಭಾರಿಯಾತ ವಿಶ್ವವಿದ್ಯಾಲಯ ಮತ್ತು ಇತ್ತಿನ ಒಂದು ರಾಜಧಾನಿ ತಮಿಳುನಾಡದ ಅಂಚಿತ್ತನ ರಾಜಧಾನಿ ಹಿಡಿದು ನಮ್ಮ ಎದುರು ಒಂದು ದುತ್ತೈತ ನಿಖಿಲ್ ಎದುರು ಪ್ರದರ್ಶನ ಮಲ್ಪೇರು ಬರೋದಿಲ್ಲ ರೀ ಗೀತಾ ಶಾಂತಾರಾಮ್ ಸಾಮಾನಿ. ಕಾಮರಾಜ್ ಸೆಲ್ವನ್ ಏನನೇ మీరు దుమ్మి రెండు ముగ్గులు ఒట్టే మళ్ళీ పడితేరా ಪರವಾಗಿಲ್ಲಯ್ಯ. ಗೀತಾ ಶಾಂತಾರಾಮ್ ಸಾಮಾನ್ಯರಿಗೆ ಅಭಿನಂದನೆಗಳು. ದುಂಬು ಆಂಧ್ರಪ್ರದೇಶದ ದುತ್ತೈತದೊಟ್ಟಿಗೂ ನಮ್ಮ ಎದುರು ದೇವದಾಸ್ ಪ್ರೇಮ ಪೂಜಾರಿ ದೇವದಾಸ್ ಬೊಕ್ಕ ಪ್ರೇಮ ಪೂಜಾರಿ ಆಂಧ್ರದ ದುತ್ತೈತ ನಮ್ಮ ಎದುರು ಬರೋದಿಲ್ಲ. ಆಂಧ್ರಪ್ರದೇಶ ಅಂದ್ಕೊಂಡ ನಮಗೆ ಮಾತ ಗೊತ್ತಿದ್ದ ಹೆಚ್ಚಿನಕ್ಕೂ ನಮ್ಮ ಮಾತ ಇದಿಲ್ಲ ಮುಡಿಪು ಕಟ್ಟೊಂದಿಪ್ಪನ ತಿರುಪತಿ ಕ್ಷೇತ್ರ ಇಪ್ಪೋದು ಆಂಧ್ರಪ್ರದೇಶಡು ಅಮರಾವತಿ ಆಂಧ್ರಪ್ರದೇಶದ ರಾಜಧಾನಿ ಅಂಜಿನ ಆಂಧ್ರಪ್ರದೇಶದ ದುತ್ತೈತೋಡು ದೇವದಾಸ್ ಪ್ರೇಮ ಪೂಜಾರಿ. ಎಕ್ಕ ಸಕ್ಕದ ಲೆಕ್ಕೊಂದು ಎಕ್ಕ ಸಕ್ಕ ಅಭಿನಂದನೆಗಳು ದೇವದಾಸ್ ಬೊಕ್ಕ ಪ್ರೇಮ ಪೂಜಾರಿಗೆ. ದುಂಬುಗು
ఒరిస్సాದ దుత్తైతుడు ನಮ್ಮ ఎదురుడు చంద్రిక బొక్క ಶಿವಪ್ರಸಾದ್ ರೈತರು ಅಲ್ತ ದುತ್ತೈతుడు ನಮ್ಮ ಎದುರುಡು ಪ್ರಸ್ತುತಪಡಿಸಿರೋರು ಜೋಗುಲು ಒಂಚೂರು ಪಿರಪೋಲೆ ಪಲ್ಪಡ್ದು ಒಂಚೂರು ಒರಿಸ್ಸಾದ ರಾಜಧಾನಿ ಭುವನೇಶ್ವರ ಕಲ್ಲಿದ್ದಲು ವಿಶೇಷವಾದ ಆಪುಂಚಿನ ಜಾಗ ಕೋನಾರ್ಕ್ ದೇವಸ್ಥಾನ ಬೊಕ್ಕ ಪುರಿ ಜಗನ್ನಾಥ ದೇವಸ್ಥಾನ ಇಪ್ಪು ನಂಚಿನ ಒರಿಸ್ಸಾ ರಾಜ್ಯದ ದುತ್ತೈತಡು ಚಂದ್ರಿಕಾ ಬೊಕ್ಕ ಶಿವಪ್ರಸಾದ್ ರೈಕಲು ಅವಕ್ಕೇನಂತ ಡ್ಯಾನ್ಸ್ ಜೋರ್ದ ಹೊಡ್ಲಿಕ್ಕೆ ಒರಿಸ್ಸಾದ ಕುಲಂತ ಉಸಾರಾತೀರಿ పొల్ల కై ముడొడిచి ಅಭಿನಂದನೆಗಳು ಚಂದ್ರಿಕಾ ಬೊಕ್ಕ ಶಿವಪ್ರಸಾದ್ ರೈಕಲೆ ಬಂಧುಗಳೇ 22 ರಾಜ್ಯದ ದುತ್ತೈತೆಯನ್ನು ಪರಿಚಯ ಮಲ್ಪನ ಚಿತ್ರ ಒಂದು ಎಲ್ಲೇ ಪ್ರಯತ್ನ ಈ ವೇದಿಕೆ ಡಾಂಡ್ರಿ ಬಹುಶಃ ಒಂದು ಎಲ್ಲೇ ಪ್ರಯತ್ನ ಅತ್ತು ಬಾರಿ ಮಲ್ಲ ಪ್ರಯತ್ನ ದುಂಬುದ ದಿನಕ್ಕುಲೇಡು ಒಂದು ನನ್ನಲಾತ್ ಪೊರ್ಲಾಯರು ಸಾಧ್ಯ ಉಂಡು ದಯಮಂಡ ಸುರು ಮಲ್ಪುನಾಗ ಮಾತಲ್ಲ ಒಂಚೂರು ಎಡವಟ್ಟು ಲಾಪುಂಡು ಬೊಕ್ಕ ಆತ ಪುರುಸೋತ್ಲ ಮಕ್ಕಳಿಗೆ ತಿಕ್ಕಿದ್ಜಿ ಕೊರಿಯೋಗ್ರಾಫರ್ ಏತ್ ಮಲ್ತನಲ್ಲ ಆ ಡ್ಯಾನ್ಸ್ ಮತ್ತು ಅಭ್ಯಾಸ ಮಲ್ಪುಡಂಡ ಒಂತೆ ಭಂಗ ಉಂಡು ದುಂಬುದ ದಿನಕ್ಕುಲೇಡು ಎಡ್ಡೆ ಆವಡು ಪಂಪಿನ ಒಂದು ಆಶಯದ ಒಟ್ಟುಗು है मेरी ज़मीं अफसोस नहीं जो तेरे लिए 100 दर्द सहे महफूज रहे तेरी आन सदा चाहे जान मेरी ये रहे ना रहे मेरी ज़मीं महबूब मेरी मेरी नस नस में तेरा इश्क बहे फीका ना पड़े कभी रंग तेरा जिस्मों से निकल के खून कहे जय हो।
ಹಲೋ. ಇರುತ್ತ ಯಜಮಾನರು ಗುತ್ತೈತಡು ನಮ್ಮ ಎದುರುಡು ರಾಜೀವ್ ಶೆಟ್ರಿ ಕಂಬಳ ನನ್ನ ದುಂಬುಲ ನೇತ ನೆನಪು ಮಲ್ಪಂಚಿನ ಒಂದು ವಿಶೇಷವಾದ ಕಾರ್ಯಕ್ರಮ ನಮ್ಮ ವೇದಿಕೆ ನಡತೊಂದು ದುಂಬುಗು ನಮ್ಮ ಊರದ ಸಂಪ್ರದಾಯ, ನಮ್ಮ ಊರದ ಮದುವೆದ ಕ್ರಮಗಳು ಮದ್ಮೆ ಮದ್ಮಲ್ಲ ಡಿಂಬನ ಬರುಪು ನಂಜಿನ ಈ ಹೊರತು ಸುಮಾಬಕ ಅಶೋಕ್ ರೈಕಲು ವಿಶೇಷವಾದ ಮದ್ಮೆ ಮದ್ಮಲಾದ ಬ್ಯಾಂಡ್ ಬಿಗಿಲಿ ಗರ್ನಾಲ್ದ ಒಟ್ಟುಗು ಮದ್ಮೆ ಮದ್ಮಲು ವೇದಿಕೆಗೆ ಬರೋದಿಲ್ಲ ಹೊರ ಜೋರ್ದ ಚಪ್ಪಾಳೆ ಕೊರ್ಕೊಳ್ಳೋದ ಮೂಲಕ ಮದ್ಮೆ ಮದ್ಮಲಿನ ವೇದಿಕೆಗೆ ಎದ್ಕೊಂಡ ನಮ್ಮ ಏನಿದ ಈ ಒಟ್ಟು ಕಾರ್ಯಕ್ರಮದ ಪೊರ್ಲ ಪೊಲಿಕೆ ಪಡೆ ಒಂದಿಪ್ಪು ಅಂಚಿನ ಈ ಒಂದು ಮದ್ಮೆದ ಸಂಭ್ರಮ ಇಡೀ ಭಾರತ ದೇಶದ 22 ರಾಜ್ಯದಲ್ಲೂ ಮಾತ್ರ ಈ ಮದ್ಮೆಯನ್ನು ಸೇರಂದೇರಿ ಬಹಳ ವಿಶೇಷವಾದ ಸಂಗತಿ. ಇತ್ತೆ ಮದ್ಮೆ ಮದ್ಮಲು ಪೂತಮಾಲೆ ಪಗತ್ತು ಮಂಚಿತ್ತಿನ ಹೊರತು ಪಲ್ಲೆ ಒಂದು ಪದ್ಯ ನೀನೆಲ್ಲೋ ನಾನಿಲ್ಲಿ ಈ ಜೀವಾ ನಿನ್ನಲ್ಲೇ. ಬಹುಶಃ ಸುಮಕರ್ಲ ಅಶೋಕಣ್ಣಲ್ಲ ಮದ್ಮೆ ರಿನ್ಯೂವಲ್ ಆಯ್ಲೆ ಕಾಣುಂದು ಮದ್ಮೆನು
ರೀ ನೊಂದಣಿ ಮಲ್ತ ಮದ್ಮೆ ಮದ್ಮಲೆಗೆ ಶುಭ ಅವಡು ನಮ್ಮ ದೇಶದ ಬೇರೆ ಬೇರೆ ರಾಜ್ಯದ ಅಕಲ್ನ ಮಾತ್ರ ಪರಿಚಯ ಮಲ್ತಂದ್ಲೆ ಒರಿಸ್ಸಾಡ್ ಬೈದಿರ ಅಸ್ಸಾಂ ಬೈದಿರಿ ಜಮ್ಮು ಕಾಶ್ಮೀರ ಬೈದಿರಿ ಸುಮಾರು ಜನ ಬೇರೆ ಬೇರೆ ರಾಜ್ಯದ ಮಾತ್ರ ಬೈದಿರಿ ಅಕಲ್ನ ಮಾತ್ರ ಪರಿಚಯದ ಒಟ್ಟಿಗೂ ಮಾತಿರಲ್ಲ ಮದ್ಮೇದ ಒಣಸು ಮಲ್ತ ಪೋಲೆ ಇರಲ್ಲ ಇಡೇಟ್ ಪೋಯ್ದಿರಡಿ ಬಾರಿ ಗಡ್ದದ ಒಣಸುಂಡು మిగిలిన డ్యాన్స్ ఉంటాయి చూడు ಅಭಿನಂದನೆಗಳು ಅಶೋಕ್ ರೈಕ್ಲಿಗೆ ಬೊಕ್ಕ ಸುಮಕ್ಕಾಗಿ ಬಹುಶಃ ಬಾರಿ ಪುರದ ಒಂದು ಕಾರ್ಯಕ್ರಮ ನಮ್ಮ ವೇದಿಕೆಡು ಪ್ರಸ್ತುತಪಡಿಸಾಯ ಭಾರತಾಂಬೆನ ಪೂಜೆ ಒಟ್ಟಿಗೂ ವೀರ ಸೈನಿಕರು ನಮ್ಮ ದೇಶವನ್ನು ಕಾಪನ ಸೈನಿಕರನ್ನು ಮಾತ್ರ ನೆನಪು ಮಲ್ಪನಂಚಿನ ಕಾರ್ಯಕ್ರಮ ಲಾಂಡು ಇನ್ನು ನೇವಿ ಆರ್ಮಿ ಏರ್ ಫೋರ್ಸ್ ಇಂಚ ಬೇತೆ ಬೇತೆ ವಿಭಾಗದ ರಕ್ಷಣಾ ಭಾರತ ದೇಶದ ರಕ್ಷಣೆ ಮಲ್ಪನ ಸೈನಿಕರನ್ನು ತೂಪನಂಚಿನ ಪುರ್ಲ ಪೊಲಿಕೆದ ಒಂದು ಅವಕಾಶ ಲಾಂಡು ಜೊತೆಟು ದೇಶದ ಬೇತೆ ಬೇತೆ ರಾಜ್ಯದ ದುತ್ತೈತಲನ್ನು ತೂಪನಂಚಿತನ ಒಂದು ಕಾರ್ಯಕ್ರಮ ಆಂಡು ನಮ್ಮ ಪುರಾತನ ಜಾನಪದ ಕ್ರೀಡೆ ಕಂಬಳ ನೆನಪಲ್ಪನಂಚಿತನ ಒಂದು ವ್ಯವಸ್ಥೆ ಜೊತೆಟು ಈ ತುಳುನಾಡದ ಸಂಸ್ಕೃತಿದ ಮೊನ್ನೆ ಜಾಗೇಡು ನಡಪಡು ಒಟ್ಟದು ಈ ದೇವಸ್ಥಾನ ಅಂಜನೆ ಊರು ಅಭಿವೃದ್ಧಿಯಾಪನ ಕಾರ್ಯಕ್ರಮ ಆವಡು ಯಾಕೆ ಏನು ಮಾತ ಈ ಒಂದು ಚಾಕ್ರಿ ಕೆಲಸ ಮಲ್ದೇರ ದೇವರನ್ನ ಸೇವೆಯನ್ನು ಮಲ್ದೇರ ಅಕ್ಕಳಿ ಪೂರ ದೇವರು ಭಾಗವಹಿಸಿನ ಮಾತ ಈ ಊರದ ಈ ದೇವರನ್ನ Ideal ice cream, milky way to your heart. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ